ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇಂಚೋಡ್ ಮಾತಲ್ಲ ಅತ್ತಲೆ ಕೆಲವು ಸರ್ತಿ ನಮ್ಮ ಈ ಗಾಡಿ ಪೂರ ಈ ಮರತ ಇಟ್ಟು ಉಂತಪ್ಪ ದಾಯದ ಪಂಡ ಸಿಕ್ಕಪಟ್ಟೆ ನಿರಳುಪ್ಪುಂಡು ಅಂಚಂಜ ಪಂಡದು ಸೈಟ್ ಒಂಜಿ ಸಿಕ್ಕಪಟ್ಟೆ ತೊಂದರೆ ಆಪನಂಚ ಅಂದ ಪಂಡ ನಮ್ಮ ಬೊಲ್ಪುಲಕ್ಕದು ತೂದನಗ ಅತ್ತಲೆ ಗಾಡಿದ ಮಿತ್ತು ಈ ರೀತಿ ಫುಲ್ ವೈಟ್ ಪೂರ ಈ ಪಕ್ಕಿಗಳು ಪೂರ ಮುಂದೆ ಮಲ್ತದಪ್ಪ ಅತ್ತಲೆ ಈ ರೀತಿ ಫುಲ್ ಪಾಡ್ದಪ್ಪ. ಸೊ ಕವರ್ ಪಾಡ್ದತ್ತನ ಅದಲ್ಲ ಮಂಡೆ ಚೇಜಿ ಪಂಡ ಕೆಲವು ಸರ್ತಿ ನೀಟ್ ಆದಪ್ಪುಂಡು ಒಂಜಿ ವೇಳೆ ನೀಗ್ಲು ಕವರ್ ಪಾಡ್ಜಾಂಡು ಪಂಡ ಫುಲ್ ನಮ್ಗೆ ಒಂಜಿ ವೇಳೆ ಕೊಯರ್ ಮಿನಿತ್ತನ ಫುಲ್ ಐಟೆ ಟೆಸ್ಟ್ ಆದಪ್ಪುಂಡು. ಸೊ ಅವು ಒಂಜಿ ಸಿಕ್ಕಾಪಟ್ಟೆ ಟೆನ್ಷನ್ ಆಗ್ಬಿಡ ದಯ ಪಂಡ ಮರ್ತ ಇಟ್ಟು ಉಂತಂಡ ಪಂಡ ನೀರೇಳುಪ್ಪುಂಡು. ಬಟ್ ರಾತ್ರಿ ಟೈಮ್ ಹುಡುಗರು ಪಕ್ಕಿಗಳು ಪೂರ ಕುಲ್ಲದು ಐಟು ಪೂರ ಗಲಜ್ ಬಂತು ಉಡುಪ ಅವೇ ಮೈನ್ ಪ್ರಾಬ್ಲಮ್. ತುಳೆ ಮೂಲೊಂಜಿ ಸಿಕ್ಕಾಪಟ್ಟೆ ಒಂಜಿ ಮರ ಉಂಡು, ಮಲ್ಲ ಮರ ಉಂಡು. ಸೊ ಈ ಮರಟ್ಟು ದಾಂಚಂದ ಪಂಡ ತಲೆ ಈ ಬೊಲ್ಪದ ಸಮಯ ಪೂರ ನಮ್ಮೂರುಡೆ ಪೂರ ಅಂಚಂದ ಪಂಡ ಈ ಅನಿಬಿ ಪಂಡ ಚೀಯದ ಕೆಲಂಜಿಗಳು ಪೂರ ಸಿಕ್ಕಬಟ್ಟೆ ಪೂತ ಮಿತ್ತು ಕುಲುದುಪ್ಪುವ. ಬಟ್ ನಿಕ್ಲೆದುಲೆ ಮೂಳೆ ಅಂಚಿನೊಂಜಿ ಸಂಭವನೇ ತೋಜಿ ಪಂಡದಲ್ಲ ಈ ಮರಟ್ಟುಲೆ ಈತು ಪೂ ಪುರ ಆತನು ಪಂಡ ಅದಕ್ಕೆ ಸುಮಾರು ಪೂಕ್ಲು ಪುರ ಬಿಡ್ತನು ಆಂಡಲ ಅದಲ್ಲ ಈ ಒಂಜಿ ಸಮಯಡು ಚೀಯದ ಕೆಲಂಜಿದ ಒಂಜಿ ಸಂಭವನೆ ಮೂಲ ತೋಜಿ ದಾಯ ಪಂಡ ಇಂಚ ಕಾಡು ಜೇನುಗು ಪೂರ ಮುಲ್ಪ ಕುಲ್ಲುನಂಚಿನ ಸೌಕರ್ಯ ಇಜ್ಜಿ ಪಂಡ ಪೂರ ಬಿಲ್ಡಿಂಗ್ ಆದ ಓಲ್ಲ ಚೀಯನ ಸಂಗ್ರಹ ಮನ್ಪುನಂಚಿನ ಒಂದು ಜಾಗೆ ಜೇಕ್. ಸೊ ಒಂಜಿ ಪ್ರಾಬ್ಲಮ್ ಆತಂಡು. ಸೊ ಫೈನಲ್ ಅದು ಇನ್ನಿತ್ತ ಬ್ಲಾಗ್ ಈ ರೀತಿ ಇತ್ತು. ಓಕೆನಾ, ಬಾಯ್.